Hi friends, welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯ ಅಂದೇನು. ಇನ್ನು ಎಂಕಲ್ನ ಅಮೂಲು ಕುರಾಲ್ ಪರ್ಬ, ಇನೇ ತೆನೆ ಹಬ್ಬ, ಕುರಾಲ್ ಪರ್ಬ ಅಂಚೈತೆ. ಕಾಂಡೆ ಕಾಂಡೆ ತುಳಸಿ ಕಟ್ಟೆದಲ್ಪ ಕುರಲ್ ದೀತು ಚೂರು ಶಾಸ್ತ್ರ ಉಂಡ ಇನ್ನಿಕ್ಲೆ ತೋಜಾವೆ ದಾದ ಅಂದು. ಮೊಕುಲು ಡ್ಯೂಟಿ ಪಿದಡಿಯರು, ಅಕ್ಕಲ ಮೇರ್ಲ ಉಂದಕ್ಕ. ಬರ್ಸ, ಇನ್ನು ಜೋರು ಬರ್ಸ ಉಂಟು. ಡ್ಯೂಟಿ ಪಿದಾಡ್ತೀರಿ. ಬಾ. ಆ ಕೈ, ಈ ಕೈ, ಈ ಕೈ. ಚಾಮಿಂಡು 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 ನಾರೆ ಹುಚ್ಚ. ಬಾವಾ. ಒಳ್ಳೆ. ಮೇಕಪ್. ಟೈಮ್. ಆಯ್ತಾ? ನೆಕ್ ದೇವರೇ ಬರೋದು. ಐಕೆ ಐಕೆ. ಅಜ್ಜನ ಯಕ್ಷಗಾನ ಕಾಂಡೆ ಕಾಂಡೆ. ಇಲ್ಲ ಕಾಣ್ತೆ. ಒಂಜಿ ಗಾಡಿಗ್ ಮುಖ ಪೂರ ಕಟ್ಟುಂಡು. ತುಳಸಿ ಕಟ್ಟೆಗೆ ಉಲಾಯಿ ಪೂರ ಕಟ್ಟುಜ. ಮುಲ್ ಗೊತ್ತುಜ್ಜಿ ಒಡೆ ಪೂರ ಕಟ್ಟು ಇರಂತ. ಇಲ್ಲಡ್ ಮಾತೆಕ್ಲ ಕಟ್ಟು. ಹಾಯ್ ಫ್ರೆಂಡ್ಸ್, ಕೊರಲ್ ಪೂರ ಕಟ್ಟದು ಮೊಕಲು ಡ್ಯೂಟಿ ಪೋದು ಬೊಕ್ಕ ಒಂಚೂರು ಕೊರಲ್ ಆತೆ. ಅಂಚಾದ್ ಪೂರ ಕ್ಲೀನ್ ಮಂತುದು ಕುಂಟು ಪೂರ ಆಜಿರ್ದು ಪಿದಾಯಿ. ಬರ್ಸ ಬರ್ಪುಂಡ ಇಜ್ಜ ಗೊತ್ತುಜ್ಜಿ. ಆಜಿದ್ ಬುಡಿ. ಇನಿ ರಜೆ, ರಜೆ ಅಂದಿತ್ತೆ. ಫುಲ್ ರೂಮುನೊರ ಕ್ಲೀನ್ ಮನ್ಪುಗ ಅಂದುಲ್ಲೆ. ಮುಟ್ಟರೆ ಪೋಂಡ ತುಚ್ಚರೆ ಬರ್ಪುಂಡು ಅಂದ್ ಆತುಂಡು. ಅಂಚಿ ಪಿರದ ಕಬಾಟ್ ಪೂರ ಆಣಿ ಆಟಿಡ್ ಕ್ಲೀನ್ ಮಂದನ. ಇತ್ತೆ ಸೋನತೆ ಕ್ಲೀನ್ ಮಂದುಜಿ. ಬೊಕ ಕಬಾಟ್ ತುಲಾಯಿ ಅಂತೂ ಕುಂಟು ಬಾಕಿಲ್ ದೆಪ್ಪುನ ಬೂರುಂಡ ಅಂದ್ ಅಂಚ ಉಂಡು. ಉದಾಸೀನ ಆಪುಂಡು. ಒಂಜಿ ಸೈಡ್, ಒಂಜಿ ಸೈಡ್ ಮೂಡಿಜ್ಜಿ ಕ್ಲೀನ್ ಮನ್ಪರೆ. ಒಂಜಿ ಉಂದು ಬೋಡು, ಮೂಡು ಬೋಡು ಪಂಡ ಒಂಜಿ ಎಂಚ ಪನ್ಪೆರ್, ದಾಲ ಇಜ್ಜಿ, ಒಂಥರ ಉದಾಸೀನ. ಇಪ್ಪಡ್ ಆಂಡಲ ಮನ್ಪುಗ ಕ್ಲೀನ್. ಒರ ರೂಮ್ ಒರ ಕ್ಲೀನ್ ಆವೊಡು ಫುಲ್ಲು. ಅಂಚ ಯಾನ್ ಇನಿ ಕ್ಲೀನ್ ಮನ್ಪುಗ ಅಂದುಲ್ಲೆ. ತೂಕ, ಸ್ಟಾರ್ಟ್ ಒಲ್ಪರ್ದ್ ಸ್ಟಾರ್ಟ್ ಮನ್ಪುನ ಗೊತ್ತಾಪುಜಿ. ಕಂಡಿಪುರ ಒರೆಸೊಡು, ಕಂಡಿಪುರ ದೆತ್ತಿಯರ್ಲ ಪೋಡಿಗೆ ಆಪುಂಡು. ಮುರಣಿ ಉಂಡತೆ ಆಂಟಿನ ಇಲ್ಲಡ್. ಉಂದು ಉಲಾಯಿಡ್ ಅವ್ಲ ಆರು ಮಂದೆರಿ ಪೂರ ದೀಪೆರತ ಅಲ್ಪ ಉಂದುಗೆ ಕಟ್ಟ ಕಟಂಬಲಿ. ಅವು ಒಲ್ಪರ್ದ್ ಬೈದುಂಡ ದೇವೆರೇ ಗೊತ್ತು. ಒಬ್ಬೊ ಅಂಚ ಎಂಕ್ ಇತ್ತೆ ಕಂಡಿಲೆನ್ ಪೂರ ಅಲ್ಪ ಮುಲ್ಪ ತೂನಗ ಐನೆ ಎನ್ನುನು. ಅಂಚ ಓಪನ್ ದೀಪುಜಿ ಯಾನ್ ಕಂಡಿನ್ ಪೂರ. ಇತ್ತೆ ಒಚ್ಚಿದ ಓಪನ್ ದೀದ್ ಅಪಗನೆ ಬಂದ್ ಮನ್ಪೊಡು. ದಾಯೆ ಪಂಡ ಆಮೆ ದಾಲ ಬತ್ತ್ ಊರುಂಡಲ ಗೊತ್ತಿಜ್ಜಿ. ಅಂಚ ತೂಕ ಒರ. ಆನಿ ಮೇರಿತ್ತೆರ್, ಮೇರಿತ್ತುಂಡ ಫುಲ್ ಕ್ಲೀನ್, ಆರೆ ಕ್ಲೀನ್ ಮನ್ಪುವೆರ್. ಯಾನ್ ಪೊಕ್ಕಡಿಚಿಟಲ ಪಿರಾಡ್ ಪೋವೊಂದಿತ್ತುಂಡ ಆಂಡ್. ಇನಿ ಯಾನ್ ಒರ್ತಿಯಾರ್ ಡ್ಯೂಟಿ ಪೋತೆರ್. ಸೊ ಸಂಡೆಲ ಅರೆಗ್ ಈ ಸಂಡೆ ರಜೆ ಇಪ್ಪಂದ್. 10 ತಾರೀಕುದ ಉಲಾಯಿ ಬೂರುಂಡತೆ ಸಂಡೆ. ಅಂಚಾದ್ ತೂಕ, ಸಂಡೆಲ ಮನ್ಪುಂಡ ಯಾನೆ ಮನ್ಪೊಡು, ಇನಿಲ ಮನ್ಪುಂಡ ಯಾನೆ ಮನ್ಪೊಡು ಕ್ಲೀನ್. ಐಕ್ ಯಾನ್ ಇನಿಯೇ ಮನ್ಪುಕ ಅಂದ್. ಫುಲ್ ಉಂಡವೆ, ಫುಲ್ ಪಂಡ ಇಡೀ ರೂಮ್ ಕ್ಲೀನ್ ಆರ್ ಉಂಡು. ಓಕೆ, ಯಾನ್ ನಿಕ್ಲೆ ಬೊಕ್ಕ ತಿಕ್ಕುವೆ. ನನ ಏತ್ ಕ್ಲೀನ್ ಆಪುಂಡು ಆತ್ ಕ್ಲೀನ್ ಮನ್ಪುವೆ. ಹೈ ಗೈಸ್, ಇದು ಗಡ್ಡೆ ತಗೊಂಡ ಚಾಕ್ಲೇಟ್ ತಿನ್ನಿ. ಗಂಟೆ 12 ಒಂದು ಬತ್ತುಂಡು. ಯಾನ್ ಕ್ಲೀನ್ ದಾದೆ ಒಂಜಿ ಸೋಕೇಸ್ ಕ್ಲೀನ್ ಮಂತೆ. ಬೊಕ ಬೆಡ್ದ ಕವರ್ ಪೂರ ಅಡ್ದಾರೆ ಪಾಡಿಯೆ, ಬೆಡ್ದ ಅಡಿಟ್ ಪೂರ. ಬೊಕ ಉಂದು ಕಬರ್ಡ್ ಪೂರ ಕ್ಲೀನ್ ಮಂದಿಜಿ ಕುಂಟುದ. ನನೊರ ಕ್ಲೀನ್ ಮನ್ಪುಗ ಅಂದ್. ಆಂಡ್, ಗಂಟೆ 12 ಆಂಡ್. ನನೊಂಜಿ ಎಡಿಟ್ ಆವೊಡು. ಎಡಿಟ್ ಆದ್ ಬೊಕ್ಕ ಇತ್ತೆ ಮಾಮಿ ಕಜ್ಪುಗು ಉಂದು ಇನಿ ಉಪ್ಪಡಚ್ಚಿರನು ನೀರು ಪಾಡ್ದಿಯೆರ್. ಬೊಕ್ಕ ಮನ್ಪುನು, ಪೊಡಿ ಪಾಡ್ದ್ ಮನ್ಪುನು. ಉಂದು ಅಂಚ ಕಜ್ಪು ಉಂಡು ಒಂತೆ ಕೋಡೆದ. ಒಂತೆ ಉಪ್ಪಡಚ್ಚಿರ್ ಮನ್ಪುಗ ಅಂದ್ ಇತ್ತೆ ನೀರು ಪಾಡ್ಯೆರ್. ಇನಿ ಒಂಥರ ವೆದರ್, ಒರ ದೊಂಬಾಪುಂಡು, ಒರ ಮೋಡ ಆಪುಂಡು, ಒರ ದೊಂಬಾಪುಂಡು, ಮೋಡ ಆಪುಂಡು. ಯಾನ್ ಎನ್ನ ಬೆಡ್ದ ಕವರ್ ಬೊಕ್ಕ ಪಿಲ್ಲೋ ಕವರ್ ಬೊಕ್ಕ ಒಂಜಿ ಮಂದೇರಿ ಪೂರ ಅರ್ಧರ ಪಾಡ್ದೈತೆ ಮಷಿನ್ಡ್. ದೊಂಬಿತ್ತಂಡ ಯಾವ ಮಧ್ಯಾಹ್ನ ಬೊಕ್ಕಲ ಮಂದೇರಿಲ ಉಂಡೈಟ್ ಒಂಜಿ ದಪ್ಪದ. ಅಂಚ ತೂಕ ಕಾಯು ದೊಂಬು ಉಂದು ಪೂರ ಕೆಲವೊಂಜಿ ನುಂಗುಂಡು ಕಾಡೆರ್ತಿ ಇತ್ತೆ ಮುಟ್ಟ. ಗಾಡಿ ಈ ಜನ ಉಪದ್ರ ಬಜಿ ಉಪದ್ರದವು ಆತದಲ್ಲ ಉಪದ್ರ ಇಜ್ಜಿ ಅಲ್ಲಿ ಇಪ್ಪೊಡು ಅಲ್ದನೆ ಪಾತೆರೊಂದು ಇಪ್ಪೊಡು ಮಾಮಿಗೆ ಬೀಡಿ ಕಟ್ಟರೆ ಇಜ್ಜಿ ಸೂಪರ್ ಜಾಕೆಟ್ ದಿಯರ ಇಜ್ಜಿ ಅತ್ತಪ್ಪ. ಎಂಚ ತೂಕ ಉಪ್ಪಡಚ್ಚಿರು ಕಚ್ಪಾರ ಉಂಡು ಇಲ್ಲ ಮಾಮಿ ಲುಂಬು ತೀರು ಏಪ. ಗೈಸ್, ಬರ್ಸ ಎನ್ನ ಮಂದೇರಿ ಮಷಿನ್ ಉಂಡು ಇತ್ತೆ ನುಂಗು ಜಾಂದಿನಿ. ಶ್ಯಾ, ಬರ್ಸ ಇತ್ತಂತೆ ಪರ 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 ಬತ್ತನು ಪೂರ ಕುಂಟುಲ ಇದೆತ್ತ ಕೆಲವೊಂದು ಅಲ್ಪ ಒಂದಾತಿತ್ತ ಜನ ಇತ್ತೆ ಉಪ್ಪಡಚ್ಚಿರು ಕಚ್ಪುಗು ರೆಡಿ ಮಂತಂದಿರ್ಲೇರು ಮಾಮಿ ಕಜಿಪ್ ಮಾಡ್ಬುಗ. ಒಗ್ಗರಣೆ ದಿಂಡು, ಒಗ್ಗರಣೆ ದೀದಿತ್ತ ನೀರುಳ್ಳಿ ಓ ಕುಕ್ಕರ್ಡ ಬೇಕು ತಕೋಬೇಕಿಲ್ಲ. ಪೊಡಿ ಪಾಂಡ ಇಕ್ ನೀರು ಪಾಂಡು ಬೊಕ್ಕ ತಾರಾಯಿ ಚೂರು. ಹಾಂ, ಆಂಡ್ ಆಂಡ್ ಕರಿ ಆಂಡ್ ಚೂರಿ ಕೊರೊಂಡು. ಗೈಸ್, ಮೂಜಿ ಸಿಟಿ ಆಂಡ್ ಇತ್ತೆ ಬೆಚ್ಚುಂಡು. ಓಪನ್ ಮಂದಿಜ್ಜಿ ಬಂದ್ ಮಂತೀನಿ. ಚಿಡಿಯನ್ ಬಟುಟೆನ್ ಫ್ರೈ ಮಂತೆ ಫಿಶ್ ಮಸಾಲ ಪಾಡ್ದು. ಇಂಕ್ ಎಡ್ಡೆ ಬಟಟೆನ್ ಫಿಶ್ ಮಸಾಲ ಪಾಡ್ದು ಫ್ರೈ ಮನ್ಪುನ. ಸೊ ಇಂಚ ಆಪುಂಡು ತೂಕ. ಮೂಲಿಯಾನ್ ಫಸ್ಟ್ ಟೈಮ್ ಮಂತೀನಿ ಇಂದು ಮಂದಿಜ್ಜಿ ಇತ್ನೆಟ. ಇಂಚ ಮಾಮಿ ದಾದ ಪನ್ಪೆರ್ ತೂಕ. ಬಟಾಟೆ ಕುಂಟ ಆಂಡ ಇಜ್ಜ ಆಂಡ್ ಬೇ ಉಪ್ಪಡಚ್ಚಿರ್ ಶೋಕಾಂಡ್. ವಾವ್, ಶೋಕಾಂಡ್ ಬಿಡಿ ಬಿಡಿ ಅದು. ಮೂಜೆ ಸಿಟಿ ಅದೇ ಜಾಸ್ತಿ ಬೇಯ್ಜಿದಲ್ಲ, ಸರಿ ಬೇಯ್ತು. ಗೈಸ್, ಉನ್ಕ ಬಡ ಕಾಂಡೆ ಅಡ್ಡಿ ತಿಂತಿನ ತಿಂತೀನಿ. ಗಂಟೆ ತಾಂಡು ಗಂಟೆ ಒಂಜಾಯಿನ ಹತ್ರ ಒಂಜಾಂಡ. ಫಸ್ಟ್ ಫುಲ್ ರೆಡಿ ಆಗಿ ಉಪ್ಪಡಚ್ಚಿರತ್ತಾ ಅದು ಬೇಗ ಬಡ. ಸೋಕಾತು. ಗೈಸ್, ಉನಸ್ ಪುರ ಅಂಡು. ಉನಸ್ ಆಗುತ್ತೆ. ಎಡ್ಡೆ ದೊಂಬು ಇಡಿಯಟ್, ಎಡ್ಡೆ ದೊಂಬು. ನಮ್ಮ ಮಂದಿರಿನ ಶಿಫ್ಟ್ ಮನ್ಪುಗ ದೊಂಬುದಡೆ ಬಾಡ್ಗ. ಎಕಡರ ಪಕ್ಕಡೆ ಬರ್ಸಾತಿ ಒಂದು ಮಂದಿರಿ ಒಂದನ ಬೊಕ್ಕ ಮಂದಿಚ್ಚಿ. ಹಾಯ್, ಒಂದು ಬಯ್ಯ ಗುಲ್ ಶಾಲೆಡ್ದು ಪೂರ ಬತ್ತೀರಿ. ನೀ ಗಮ್ಮತ್ತಿತ್ತು ನಿಮಗೆ ಟೀಚರ್ಸ್ ಡೇಗ್? ದಾದಿತ್ತು ವಾಯ್ಸ್ ಇದೆ ಅರ್ಜಿ ಗೇಮ್ ಪೂರ ಇತ್ತು ನಿಗೆ. ಮಲ್ ಬೈದಲ್ ಮಲ್ಲಾಲ್ ಜೋಕುಲ್ನ ವೀಡಿಯೋ ಪಾಂಡ ಕಮೆಂಟ್ ಆಫ್ ಆಪುಂಡು. ಇನ್ನಿತ್ತ ಕಮೆಂಟ್ ಆಫ್ ಆತನ್. ಫುಲ್ ಜೋಕುಲೈತೆ. ಎಲ್ಲದ ನೆಕ್ಕಲ ಕಮೆಂಟ್ ಆಫ್ ಆವು. ಮೊಕುಲು ಪೂರ ಬರ್ಪೆರತ ವೀಡಿಯೋಡು. ಅಂಚ ಅವು ಜೋಕುಲು ಉಲ್ಲೆರತೆ, ಅಂಚ ಕಮೆಂಟ್ ಆಟೋಮೆಟಿಕ್ ಆಫ್ ಆಪುಂಡು. ನಿಕ್ಲ್ ಎನ್ನರ್ ಯಾನೆ ಅವು ಆಫ್ ಮಲ್ಪುನ. ಎಲ್ಲ ಜೋಕ್ಲೆ ರಜೆ, ಎಂಕ್ಲೆಗ್ ಇತ್ತಿ ರಜೆ. ಎಂಕ್ಲೆಗ್ ಇನಿ ರಜೆ ಕೊಡ್ತೀರ್ ಎಲ್ಲದ. ಅಂಚ ಇತ್ತೆ ಬಲ್ಕಿರ್ ಬಯ್ಯ ನನ್ನ ಬಯ್ಯ ದಾದ ಉಂಡ ಅಂತ ತಲೆ ಇತ್ತಂಡ ಪಕ್ಕ. ಹೈ ಗೈಸ್, ಎಂಕುಲು ತೂಲೆ ದೂರ ಬತ್ತ. ಶೋಕ್ ವೆದರ್, ಕೆಸರುಂಡು ಮಾತ್ರ. ಇಂಚ ತೂವರೆ ಬಾರಿ ಶೋಕುಂಡು. ನಡಪುನ ಪ್ಲೇಸ್ ಫುಲ್ ಕೆಸರು ಕೆಸರು ಉಂಟು. ಅಂಚ ಅವ್ಲು ತಾವರೆ ಆತುಂಡು. ಅಂಚ ಇನ್ ತೂಕ ಅಂತಿಲ್ಲ ಎಲ್ಯ ತಾವರೆ ಅವು. ಇಂಚ ಮಲ್ಲ ಮಲ್ಲ ತಾವರೆ ಅತ್ತು ಅವು. ಈ ಸರಿ ಆತನ್ಗೆ ಇಜಿಂದ ಆಪೆ ಇಜ್ಜಿಗೆ ಅಲ್ಲ ದುಂಬ ಆಪೆದುಂಡ ತಾವರೆ. ಆ ಸೈಡ್ ಉಂಟುಂಡ. ಈ ಸೈಡ್ ಈ ಸರಿಯಾ? ಈ ಸೈಡ್ ಈ ಸರಿ ಪೆತ್ತಲ್ ಪೂರ ಶೋ ತುಲೆ. ಅಂಚಿಲ ಮಸ್ತ್ ಇಲ್ಲುಂಡು. ಇಲ್ಲು ಪೂರ ಕಟ್ಟೊಂದುಲ್ಲೆರ್. ಒಂದೊಂಜಿ ಪೆತ್ತ ತುಲೆ, ಬೊರಿಪುನ ಪೆತ್ತವು. ಆ ಪೆತ್ತದ ಕಲ ಇಲ್ಲಡೆ ಬರ್ಪೇರು. ಒಂದು ತೆಲಿ ಪೂರ ಎಂಕಲ್ ಅಕ್ಲೆಗೆ ಕೊರ್ಪಿನಿ ಅಲ್ಲೇ. ಅವಳು ಒಂಚುಂಡು ಶೋಕತ ಬರ್ಸ. ಪೆತ್ತ ಪೆತ್ತದಲ್ಲ ಅನ್ಪುಜಿ ಪುಯ್. ಮೇಯೊಂದುಲ್ಲ ಐಕಲ್ ಸೋಕು. ಉಂದು ಪೆತ್ತತ್ತು ಉಂದು ಉಂದು ಏರು ಏರು ಆತ ಇನ ಅಂದು ಕಮಲದ ಏರು ಕಮಲದ ತಡ ಒಕ್ಲಿಂಚೆನೆ ಗೊಬ್ಬರಕ್ಕೋಸ್ಕರ ಸಾಂಕುಯಿನ. ಗೈಸ್, ತಾವರ ಅಂಚಿಲ ಆತಿಜಿ. ಅವ್ಲು ತೂಕ, ಅವ್ಲು ಕೆಸರು ಮಾತ್ರ, ಫುಲ್ ಕೆಸರು ಪೋಡು. ನೆಟೆ ಮೀನು ಆತೋಡು. ಶಾ, ಒಂಜಿಲ ಇಜ್ಜದ? ಇಜ್ಜಿ ಗೈಸ್. ಎರ ದೇಯ್ದೇರು ಇತ್ತಿನ, ಎರ ದೇಯ್ದೇರು ದೇಯ್ದೇರು. ಏ, ಗೊತ್ತಾಪುಂಡು, ಅಲ್ಪ ನೀರು ತುಲೆ ಕಲೆಂಕುಂಡು ನಡುಟು. ಎರ ದೇಯ್ದೇರು ಇಜ್ಜಿಂಡ ಪೆತ್ತಾನ ಮೀನು ಇಂಚ ಬುಡ್ನಗ ಪೆತ್ತಾಲ್ ಜಪ್ಪರೆ ಪೋಪತ ನೀರುಡ್. ಉಂದು ತಾವರೆದನೆ ದೈ. ಒಂಜಿಲ ಇಜ್ಜಿ. ಉಂಡತೆ ಯಾನ್ಲ ಮಾಮಿಲ್ಲ ಬತ್ತಿತ್ತ ತೋಟೋ ಪರ ಬೋನೆಟ್ ಫುಲ್ ತಾರುಂಡು ಕಾರ್. ಓ ಮೈ ಗಾಡ್, ಜೋಡು ಪೂರ ಜೋಡಿತ್ತೆ ದೆಕ್ಕೊಡ ಅಂದ್ ಪೋದು. ತೋಟ ಪೋನಾಗ ಮಸ್ತ್ ಇತ್ತುಂಡು ಅವೆ ಅಲ್ಪ ಮುಗ್ಗೆ ಪೂರ. ಇತ್ತೆ ಒಂಜಿಲ ಇಜ್ಜಿ. ಕೊಯ್ದು ಕೊಯ್ದು ಕೊನೊತ್ತೆರ ಅಂದ್. ನೆಟ್ಟುಲ ಇಜ್ಜಿ. ಅಲ್ಲ, ಅವುಲೆಲ್ಲ ಅಲ್ಲೇ ಕೆಸರ್ಡು ಬರ್ರೆ ಆಪುಜಿ. ಕಾರು ಪೂರ ಕೆಸರಾತುಂಡು ಎನ್ನ. ಅಂಚ ತಾವರೆ ಕೆಸರ್ಡೆ ಆಪುನತ. ಬೋಡಂಡ ಕೆಸರ್ಡೆ ಪೋಡು. ಅದೇ ಫುಲ್ ಇತ್ತೆ ಕೇನ್ನಾಲ ಅಲ್ಪ ಉಂತೊಂದು. ಇರ್ ಎಂಚ ಬರ್ತಾರೆ ಇತ್ತೆ ಇಂಚಿಂದ್? ಗೈಸ್, ಅವ್ಲು ದೂರಡ್ ಉಂಡು ಮುಗ್ಗೆ ಅವರ ಅಲ್ದಜಿ. ಐಕ್ ಮೋಲ್ ಪನ್ಪುಂಡು, ಕಾರುಗೊಂಜಿ ತೊಟ್ಟೆ ತಂದ ತೊಟ್ಟೆ ಕಟ್ಟದು ಪೋತೊಲಿಗೆ ಕೆಸರಾಪುಡತ ಐಕ್. ಆಂಡ ಅಡೆ ಪೋಪುಲೆಕ ಇಜ್ಜಿ, ಅವು ಗುಂಡಿಪ್ಪು. They, ಅಲ್ಪ ದೂರಡು ಓ ಆ ಪ್ಲೇಸ್ ಉಂಡು ಅಂತೆ ಮುಗ್ಗೆ. ಮುಗ್ಗೆ ಉಂಡು ಅವು. ತೋಜಿ ವೀಡಿಯೋಗ್ಲ ಎಂಕುಲು ಮಸ್ತ್ ದೂರ ಅಲ್ಲ. ಹಾಯ್ ಗೈಸ್, ಇಂದೆ ನೆಟೆ ಏನ್ ಬತ್ತೆ ಅಂತ ಈ ಕರ ಓಲೆ ಅಲ್ಪ ಪೂರ ಉಂಡು. ತೋಜ ವೀಡಿಯೋಗು. ಮೂಲು ಎಲ್ಯ ಮುಗ್ಗೆ ಅಲ್ಲಿ ಅಲ್ಪ ಉಂಡು. ಪೂರ ಎಲ್ಲೆಲ್ಯ ಮುಗ್ಗೆ ನನ್ನ ಮಲ್ಲ ಉಂಡು. ಆಂಡ ನೆಟೆಲ್ಲ ನಡುಟು ಕೆಸರು ಕೆಸರು ಉಂಡು. ಏರ ಪೋತೆರ ಅಂದೆಪ್ಪರೆ ತಾವರೆ. ಗುಂಡಿ ಆತು ಗುಂಡಿಜ್ಜಿ, ಆಂಡ ಕಾರು ತಾರು ಮಾತ್ರ ಮಸ್ತ್ ಸಾಫ್ಟ್ ಇಪ್ಪುಂಡತೆ ಮಣ್ಣು. ಬುಳ್ಕ ಕಾರು ಉಲಾಯಿ ಪೋಂಡ ಅಲ್ಪ ಗಮ್ಮತ್ತುಂಡು. ಬತ್ತಿನ ತೂವರೆ ತಿಕ್ಕುಂಡ ಇಂದೆಪ್ಪರ್ ತಿಕ್ಕಿಜಿ. ಓಕೆ, ನಾನು ಎಂಕಲ್ ಪೋಪಿನಿ ಪಿರ. ತಾವರೆನು ಮೂಲೆ ತೂದು ಆಯ್ತಾ, ಮುಗ್ಗೆನ್ ತೂದು ಪೋಪಿನಿ. ಅವಳು ತುಲೆ, ಅವಳು ಮಸ್ತ್ ಪೆತ್ತಲುಲ್ಲ. ಪೋಯ್ ಲಾಲ ಅವಳು ಕುಲೊಂದು ಕೆಸರ್ಡ್ ಬರ್ರೆ ಅಪ್ಚಿ. ಶೋಕು ನೇಟ ವೆದರ್. ಬಯ್ಯಾನಾಗ ಇಂಚಿ ಪರ್ಪುಂಡು ಕೆಲವರ. ಪುಚ್ಚದ ಕಿನ್ನಿ ತುಲಿ, ಶೋಕುಂಡು. ಶೋಕುಂಡು ಮಾತ್ರ. ಆಯ್ತಾ ಅಪ್ಪೆ? ದಾಲ ಅನ್ಪುಚು. ಇತ್ತೆ ಕೊನ ಪುಣ್ಣಾಲ್ ಇಡುವತ್ತದು ಅಲ್ಲ. ತುಚ್ಚಿದ ಕೊಂದು. ಹಾ, ದೇರ್ಪರೆ ತೀರ್ಜಿ. ಆಂಡಲ ತುಚ್ಚಿದ ಕೊನೊಂಡು ಕೋನೆಗ್ ತೆನೆಲ್ಲ ಬತ್ತು ಕೊನೊಪುಂಡು. ಒಂದು ಕ್ಯೂಟ್ ಉಂಡು ಅಪ್ಪೆಲೆ ಕಾನ್. ಎಂಕುಲು ಬತ್ತ ಪುಚ್ಚತುದು ಉಂದು ತುಲೆ, ಬಯ್ಯ ಮಲ್ಲಿಗೆ, ಬಯ್ಯ ಅಬ್ಬಲಿಗೆ. ಇನ್ನ ಬಯ್ಯ ಮಲ್ಲಿಗೆ ಅಬ್ಬಲಿಗೆ ಗೊತ್ತುಜ್ಜಿ. ಇತ್ತ ನಗರ ಉಂಡು. ಬಯ್ಯ ಆಂಡ ಇತ್ತೆ ಆಂಡ್ ಬಯ್ಯ ಗಂಟೆ ಆಜಾಂಡ್. ಎಂಕಲ್ನ ಅಡ್ಡೆ ಅವನುಂಡು ಎಲ್ಲೆ ಕಾಂಡೆಗ್ ಚೀಪೆದ ಅಡ್ಡೆ. ಬೆಲ್ಲ ತಾರಾಯಿ ಪೂರ ಪಾಡ್ದು ಬಯ್ಯಾಡ್ದಿಪ್ಪು. ಬಜ್ಜಿಲ್ ಪಾಡ್ತೆರ್. ಒಂಜಿ ಅಡ್ಡೆ ಆಂಡ್. ಒಂದು ಸೆಕೆಂಡ್ ಒಂಚೂರು ಕುಕ್ಕರ್ಡ್ ಟೊಮೆಟೊ ಸಾರು ದಿತ್ತಾನೆ. ಎಕಡ್ದ ಉಪ್ಪಡಚ್ಚಿದ ಕಚ್ಪುಂಡು. ಐಕ್ ಸಾರು ಇಜ್ಜತೆ. ಉಂದು ಒಂಜಿ ಆಯಿನಿ ಅಡ್ಗೆ ದೀನ್ಯ ಉಪ್ಪಡಚ್ಚಿಡ್ದಲೆ. ನೋಡಿ, ಮಸ್ತ್ ಉಂಟು. ಹಾಯ್ ಗೈಸ್, ಆಂಡು ಬಯ್ಯದ ಪೂರ. ನಾನು ಟಿವಿ ತುಪ್ಪುನು. ಉಂದು ಕಚ್ಪು ಪೂರ ಆಟ ಟೊಮೆಟೊ ಸಾರು ಮಂತಿನ ಒಂಜಿ ಉಂಡು ಉಪ್ಪಡಚ್ಚಿಡ್ದ. ಟೀ ತಗೊಂಡುಲ್ಲೆರ್ ಮೊಕುಲು. ಮೀಯರೆ ಅಟನ ಅಂತಂದುಲ್ಲೆರ್ ಜೋಕುಲು ಪೂರ. ಕತ್ತಲಾಂಡ್. ಸೊ ಇನಿತ ವ್ಲಾಗ್ ಇತ್ತೆ. ನಿಕ್ಲೆಗ್ ಇಷ್ಟ ಆವಂದೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಏರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಜರ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.